ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನು ಕಾಂಡ ಚಾಪರಿಯರ ಬಾರದಿರ್ತ ಗಟ್ಟಿ ಕೋಡೆ ಬಾರದಿರ್ತ ಗಟ್ಟಿ ಮಂತದಿತ್ತ ಅವೇ ಉರಿದಿತ್ತಂಡು ಅವೆನಿತ್ತೆ ಬೆಚ್ಚ ಮಂತಿನಿ ತಾರಾಯಿ ಪಾಡ್ದಿನ ಬಾರದಿನ ಗಟ್ಟಿ ಎಟ್ಟೆ ಹಾಪುಂಡು ಅಂಚನೆ ಕಜಿಪುಗು ಪದಿಂಗ್ ಸಲ ಎಲ್ಲ ಬಟೋಟೆಲ್ಲ ಮಲ್ಪುಗ ಬಂದು ಎಂಗಿನ ಸ್ಕೂಲು ಪುರುಂಡು ವರ್ಷನ ಸ್ಕೂಲ್ ಮೀಟಿಂಗ್ ಅಂಚ ರಪ್ಪ ಚಾಪರ್ನಕನೆ ಸಾಮಾನು ಮತ್ತು ಫ್ರೈ ಮಂತದಿಯೆ ಮಸಾಲ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಚೂರು ಹೆಸರು ಬೇಳೆ ಎಲ್ಲ ಪಾಡ್ದೆ. ಇನ್ನು ವರ್ಷನ ಸ್ಕೂಲ್ ಮೀಟಿಂಗ್ ಅಂಚೆ ಆನ್ಲ ಯಕ್ಷಿತೆಲ್ಲ ಪಿದಾಡ್ನಿ ಇತ್ತೆ 10 ಗಂಟೆ ರಿಕ್ಷಾ ಪಂಡ ರಿಕ್ಷಾಡ್ ಪೋಪು ಬಂದಾಗ ಇನ್ನು ಮೀಟಿಂಗ್ ಇತ್ತು ಮಿತ್ತೊಂಜಿ ಹಾಲ್ಡ್ ಮೀಟಿಂಗ್ ಪೂರ ಎಪ್ಪುಂಡು ಅವಾದ ಟೀಚರ್ನ ಮೀಟ್ ಆದ ಮುರಂದ ಎಕ್ಸಾಮ್ದ ಪೇಪರ್ ತುದು ಬಂದ ಲೇಟ್ ಆಪುಂಡು ಇತ್ತೆ ರಿಕ್ಷಾ ಬತ್ತನ್ ತಿತ್ತು ಪೋಂಡು ನಾನು ಪಿದಾಡ್ನಿ ಅಲ್ಲ ಫಸ್ಟ್ ಟೈಮ್ ಸ್ಕೂಲಿಗೂ ಸ್ಕೂಲ್ದಲ್ಪ ಬತ್ತ ಈ ಸರ್ತಿ 10th ರಿಸಲ್ಟ್ 100% ಬೊಕ ಟಾಪರ್ಸ್ ನಕ್ಲೆಂಪುರ ಅಲ್ಪ ಫೋಟೋ ಪಾಡ್ದೆರ್ ಎಂಕಲ್ ಬಂದಂಗ ಮೀಟಿಂಗ್ ಸ್ಟಾರ್ಟ್ ಆತನು ಅಂಚನೆ ಒಂದು ಮಾಸ್ಕ್ ಮೇಕಿಂಗ್ ಮೂರನೇ ವರ್ಷನಕ್ಲೆಗ್ ಇತ್ತನು ಕಾಂಪಿಟೇಷನ್ ಯಾನ್ ನಾಡ್ನು ನೆಟ್ ವರ್ಷನ ಓವ್ ಆದಿಪ್ಪು ಪಂದ್ ಎಂಕ ನೆಟ್ ವರ್ಷನ ಓವುಂದಾಯ್ಜಿ ಐಕ್ ವೀಡಿಯೋ ದೆತ್ತೊಂದು ಪೋಯಿ ಎಂಕ್ ಒಂದು ಡೌಟ್ ಆಂಡ ಒಂದು 10ಗೆ ವರ್ಷ ಇಲ್ಲಡ್ ಪಂಡೆ ಅಂಚ ತೂಪುನು ಎಂಕ್ ಗೊತ್ತಾಗ್ದು ನೆಟ್ ವರ್ಷ ಓ ಮಂತದಿನಿ ಪಂದ್ ಒಂದು ಎಲ್ಲಿ ಚೊಕ್ಲೆ ಕಲರ್ ಮೇಕಿಂಗ್ ಇತ್ತಂಡು ಅಕಲ್ನ ಐಸ್ ಕ್ರೀಮ್ ಬಟರ್ಫ್ಲೈ ಮಾತ ಪಾಡ್ದೆರ್ ಬಟರ್ಫ್ಲೈ ಐಸ್ ಕ್ರೀಮ್ ಲಿಶುನಕ್ಲೆ ಮ್ಯಾಂಗೋ ಕಲರ್ ಕೊರಿಯರ್ ಮ್ಯಾಂಗೋಸ್ ಮಾತ್ರ ಡಿಸ್ಪ್ಲೇ ಮಂತಿದ್ದೇರು ಒಂದೊಂದು ಎಡ್ಡರ್ ಮಾತ ಪೇರೆಂಟ್ಸ್ ತೊಗೊಂಡಿತ್ತೇರು ಪಂಡ ನಮ್ಮ ಜೋಕುಲು ಮಂತಿದ್ದೇನತ್ತ ಆರ್ಟ್ ಅಂತ ಖುಷಿ ಆಪುಂಡು ತೂಯರೆ ಅದಕ್ಕೆ ವರ್ಷನಕ್ಲೆಗ್ ಒಂಜಿ ಸ್ಪೇಸ್ದ ಮನ್ಪರಿತ್ತಂಡು ಅಲ್ಲಿ ಒಂದು ನೆಟ್ಲ ವರ್ಷನ ಎಪ್ಪೋಡು ಒಂದು ಗೊತ್ತಾಯ್ಜಿ ಎಂಕ್ ಐಕ್ ವೀಡಿಯೋ ಮಂತೊಂದು ಪೋಯೆ ನೆಟ್ ಓವು ನಿನ್ನ ಪಂದ್ ಮಸ್ತ್ ಇತ್ತಂಡು ಈ ಥರದ್ದು ಆ ಥರ ಮುಟ್ಟ ಇತ್ತನು ಒಂದು ನೆಕ್ ಮಸ್ತ್ ಜೋಕು ಪುದಾರ್ ಕೊಡ್ತಿತ್ತಿರ್ತು ಚೋಟು ಅಂಚ ಮಸ್ತ್ ಇತ್ತಂತುಲೆ ಈ ಥರದ್ದು ಆ ಥರ ಮುಟ್ಟಲ್ಲ ಇತ್ತಂಡು ಒಂದು ಅನ್ನಟ ಮೀಟಿಂಗ್ ಪೂರ ಆದು ಮಾತು ತಿರ್ತು ಪೋಂದಿತ್ತೇರು ಇನ್ನು ಟೀಚರ್ಸ್ ಮೀಟ್ ಆದು ಪೇಪರ್ ತಿವರಂಡು ಅಪ್ಪಗೆ ಅನ್ನಟ ವೀಡಿಯೋ ಮಂತೀನಿ ಎನ್ಲಕ್ಕನೆ ಬಾಕಿದ ಪೇರೆಂಟ್ಸ್ ಲೆಕ್ಕಲೆ ಅಂಚನೆ ತೂವೊಂದುಲ್ಲೇರು ಪಿರ ವೀಡಿಯೋ ಮಂತೊಂದಿತ್ತೇರು ಒಂದು ಮಾತಾಡಿಲ್ಲ ಖುಷಿ ಆಯ್ತು ಒಂದೆನ್ನ ಬಾಲೆ ಮಂದಿನ ಒಂದೆನ್ನ ಬಾಲೆ ಮಂದಿನ ಪಂದು ಪಂಡ ನೆಟ್ಟು ಪುದಾರಿಜ್ಜಿ ರೋಲ್ ನಂಬರ್ ಇಪ್ಪನು ಅಂಚ ನಮಕ್ ಗೊತ್ತಾಪುಜಿ ಓ ನಮ್ಮ ಜೋಕುಲು ಒಂದಿಂದು ಗೊತ್ತಾಪುಜಿ ಎಂಕ್ ಒಂದು ವಾಂದ್ ಡೌಟ್ ಇತ್ತನು ವರ್ಷುಡ ಅಂಡ ಕೇಂದ್ರ ಮದತ್ತನು ಒಂದು ವಾಂದ್ ಇಲ್ಲಡೆ ಬತ್ತದ ಐಟ್ ರೋಲ್ ನಂಬರ್ ಇಪ್ಪನು ಅಂಚ ನಮಕ್ ಗೊತ್ತಾಪುಜಿ ಪುದಾರಿತ್ತುನ ಗೊತ್ತಾತು ಏರ್ ಮಂತದಿನ ಪಂದ್ ಅಂಡ ಕಾಂಪಿಟೇಷನ್ ಅಂತ ಐಕೋಸ್ಕರ ಪುದಾರ್ ಪಾಡುಜಿ ರೋಲ್ ನಂಬರ್ ಪಾಡ್ನು ನನ್ನ ಪಿದಾಡುನು ಅಲ್ಪ ಟೀಚರ್ ನಲ್ಪ ರಡ್ಡು ಲಿಶುನ ಟೀಚರ್ ನಲ್ಪಲ ವರ್ಷನ ಟೀಚರ್ಸ್ ನಲ್ಪಲ ಪೋದು ವರ್ಷನ ಪೇಪರ್ಸ್ ತುಯಾರನು ಎಕ್ಸಾಮ್ನ ಮಿಡ್ ಟರ್ಮ್ ಮತ್ತು FA19 ಅಕ್ಲೆಗ್ ಆಯ್ತಾ ಪೇಪರ್ಸ್ ತೂದು ಅರೆಡ ಪಾತೆರ್ದು ಪಿದಾಡುನು ಮುಲ್ಪರ್ದು ಎಂಕಲು ಸ್ಕೂಲ್ದ ಮಾತ ಬೇಲೆ ಮುಗೀತದ ಮುಲ್ಪ ಅಂಗಡಿಗೆ ಬತ್ತ ಜೋಕ್ಲೆ ತಿಂಡಿ ತಲ್ಲದೆ ತೊನ್ಗ ಪಂದ್ ಅಪ್ಪಗೆ ಎಂಕ್ಲೇನಡೆ ಮುಡಿಕೊಕ್ಕು ತೋಜುನು ಅಂಚ ಮುಡಿಕೊಕ್ಕು ತೂದು ವಿಡಿಯೋ ಮನ್ಪುಗ ಅಂದಾಂಡೆ ಎಂಕ್ ಒಂದೊಂಜಿ ಬಾಕಿ ಇತ್ತನು ಬೊಕ ಪೂರ ಟೈಪ್ದೆಲ್ಲ ತಿಕ್ಕುಂಡು ಒಂದೊಂಜಿ ಮುಡಿಕೊಕ್ಕು ಎಲ್ಲೆಲ್ಲಿ ಪ್ಯಾಕೆಟ್ ಬರ್ಪಿನ ಬಾಯ್ಕ್ ಇತ್ತಂಡು ಅಂಚನೆ ಕಡ್ಲೆ ತುಲೆ ನಮ್ನೆದ ಅಂಚನೆ ಅಲ್ಪ ಅದೆಲ್ಲ ಬತ್ತ ಬನ್ನಾಗ ಫಸ್ಟ್ ಕನಪಿನೆಗ್ಲು ಒಂದು ಸಮೋಸ ಒಂಜಿ ಕನ್ಪನೆ ಬಯ್ಯದ ಚಾಕಾಪುನ ಪಂದ್ ಅಂಚನೆ ಜೋಕುಲು ಮ್ಯಾಗಿ ಕನ್ನಡ ಬಂತೇರು ಯಾಕೆ ಮ್ಯಾಗಿ ಕಂತಜಿ ಪಾಸ್ತಾ ಕಂತೆ ಐಟೆ ಮಸಾಲೆಲ್ಲ ಉಂಡು ಏಪಲೊರ ಮಂತ್ ತಿಂಡ ಮಲ್ಲೆಜ್ಜಿ ಪಂದ್ ಕಂತೆ ಅಂಚನೆ ಚಾಕ್ಲೇಟ್ಲ ಕಂತೆ ಒಂಜಿ ಉಂಡತೆ ಅವು ಕಂತೆ ಸ್ಟಿಕ್ ಟೈಪ್ದ ಮೊಕ್ಕೊಂದೊಂಜಿ ರೆಡಿಮೇಡ್ ಪಾಯಸ ಒಂದು ಯಕ್ಷಿತ ದೆತ್ತೊಂಡಿ ಅಲೆಗೊಂಜಿ ಪ್ಯಾಕೆಟ್ ಎಂಕೊಂಜಿ ಪ್ಯಾಕೆಟ್ ದೆತ್ತೊಂಡಾಲ ಮಲ್ಪಲೆ ಎಂದು ಅಂಚ ಎಂಕಿನಿ ಬಯ್ಯಡು ನೆನ್ನಿತ್ತ ಮಲ್ಪೊಡು ಎಂತಿನಿ ವೆಜ್ ಗುರುವಾರ ಒಂದು ಯಾನ್ ದೆತ್ತೊಂದಿತ್ತೆ ವರ್ಷಗೆ ಯಾನ್ ಸೇಮಿಗೆ ಬಾತ್ ಮಂತ್ ಕೊರ್ಪೆತೆ ಬಯ್ಯಡ ಐಕೋಸ್ಕರ ದೆತ್ತೊಂದಿ ನೆಕ್ಸ್ಟ್ ಅಲ್ಲ ಪಾಯಸ ತುಯ್ಯಲ್ಲ ತೈದ ಕಾಲು ರಡ್ಡು ಪ್ಯಾಕೆಟ್ ದೆತ್ತೊಂಡಲ್ಲ ಎಂಕೊಂಜಿ ಅಲೆಗೊಂಜಿ ಅಂಚೈತೆ ಅವು ಪಾಯಸಮ್ನು ಮಲ್ಪೊಡು ಬಯ್ಯಾಡು ನಮ್ಮ ಸ್ಟೈಲ್ ಮನ್ಪುಗ ನಿಜವಾದ ನೆಟ್ಟಿಪ್ಪುನು ಪೇರುನು ಉರ್ಕರ್ರದಿದ್ದು ಐಕ್ ಪಾಡ್ದು ಕೊದಿಪಾಡ್ನ ನೆಟ್ ಪೂರ ಸಕ್ಕರೆ ಪೂರ ಎಪ್ಪುಂಡು ಯಾನೈತೆ ಪೇರ್ ಪಾಡೊಂದಿಜ್ಜಿ ತಾರಾಯಿದ ಪೇರ್ ಪಾಡೊಂದುಲ್ಲೆ ದಪ್ಪ ಪೇರ್ ಮುಲ್ಪದೀತೆ ಚೂರು ತೆಲ್ಪು ಪೇರು ನಲ್ಪ ಕೊದ್ದೆರದೀತೆ ತೆಲ್ಪು ಪೇರು ಚೂರು ಕೊದ್ದೆರ ಸ್ಟಾರ್ಟ್ ಆಯ್ಲಕ್ಕನೆ ಈ ಪ್ಯಾಕೆಟನ್ನು ಕಟ್ ಮಂತ್ ಪಾಡೋಡು ನೆಟ್ಟು ಸೇಮೆ ಬೊಕ್ಕ ಸಕ್ಕರೆದ ಪೊಡಿ ಬೊಕ್ಕ ಏಲಕ್ಕಿ ಪೊಡಿ ಈ ತುಂಡು ನೆಟ್ಟೆ ಉಂಡು ಏಲಕ್ಕಿ ಪೂರ ಎಕ್ಸ್ಟ್ರಾ ಪಾಡೊಂದಿಜ್ಜಿ ಸ್ವೀಟ್ ಮಾತ್ರ ನಮ್ಮ ಅಕುಲು ಪಂತಿನ ಕ್ವಾಂಟಿಟಿ ಅಕುಲು ಐಟ್ ಪ್ಯಾಕೆಟ್ ಇಡ್ಪುನು 900 ml ಪಂಡ
1 ಲೀಟರ್ ದಾತ ಪೇರನ್ನು ಕೊದಿಪಾದ ನಮ್ಮ ಮಲ್ತಡ ಒಂಜಿ ಪ್ಯಾಕೆಟ್ ಪಾಡ ಸ್ವೀಟ್ ಕರೆಕ್ಟ್ ಆಪುಂಡು ತೋಜೋಡು. ನಮ್ಮ ಮುಲ್ಪ ತಾರೆದ ಪೇರದ ಕ್ವಾಂಟಿಟಿ ಚೂರು ಜಾಸ್ತಿ ಉಂಡು. ಅಂಚನೆ ಯಾನ್ ಸಾಗುಂಡು ನೆಟ್ಟ್ ಸಾಗಿಪ್ಪುಜಿ ಪ್ಯಾಕೆಟ್ ಎಂಕ್ ಸಾಗ್ ಪಾಡ್ನ ಪಾಯಸ ತಿಂದ ಪನ್ಪಿನ ಒಂಜಿದು ಆಪುಂಡು. ಇಜಿಂಡ ಕೀರ್ ಟೈಪ್ ಮಾತ್ರ ಒಂತ ತಿನ್ನೋಡು ನಮ. ಯಾನ್ ದಾದ ಮಂದೆ ತಾರೆದ ಪೇರನ್ನು ಕೊದ್ದೆರದಿಯೆ ಐರ್ದ ಸೆಮಿಗೆ ಪ್ಯಾಕೆಟ್ ಪಾಡಿ ನನ್ನ ದಪ್ಪ ಪೇರ್ ಪಾಡ್ದು ಬೆಲ್ಲ ಪಾಡು ಇಜಿನ ನೆಟ್ಟಿತ್ತಿನ ಚೀಪೆ ಯಾವ್ಜಿ ಅಂತೂ ಇಯ್ಯ ಸ್ವೀಟ್ ಇತ್ತನೆ ಚಪ್ಪೆ ಉಂಡಾಯ್ತು. ಅದಕ್ಕೋಸ್ಕರ ಆ ಸೈಡ್ ಸಾಗ್ಲದ ಇತ್ತೆ ಬೇಯ್ಯರು ಇತ್ತೆ ಸಾಗ್ ಬೇಯ್ತಾ ಇಲ್ಲಕನೆ ಅವನ್ ನೆಕ್ಕ ಪಾಡುವೆ. ಸೇಮಿಗೆ ರಪ್ಪ ಬೇಯ್ಪುಂಡು ಒಂಜಿ 2 ನಿಮಿಷ ಬೇಯ್ತಾ ಆಪುಂಡು. ಅಂಚನೆ ನಮ್ಮ ಇತ್ತೆ ಸೈಡ್ ಸಾಗ್ ಬೇಯ್ಯರ್ದಿದ್ದಿತ್ತ ಅವಲ್ಲ ಬೇಯ್ತುಂಡು ಚೂರು ಬೇಯ್ಯರುಂಡು ಅವು ನನ್ನ ನೆತ್ತೊಟ್ಟಿಗೆ ಬೇಯ್ಪುಂಡು. ನೆಕ್ಕ ನನ್ನ ದಪ್ಪ ಪೇರ್ ಪಾಡ್ರುಂಡು ಬೆಲ್ಲ ಪಾಡ್ರುಂಡು ಅವು ಪೂರ ಕೊದ್ದಿನಾಗ ಸರಿ ಆಪುಂಡು ಸಾಗ್ಲ ರೆಡಿ ಆಪುಂಡು ಬೇಯ್ತದ. ಸಾಗಂತೂ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ತಂಪು ಬಾಡಿ ಹೀಟ್ ಆದಿತ್ತನ ಪುರಾಣ ಮತ್ತು ಸಾಗ್ ಬೇಯ್ಪ ತಿಂದಾಡು ಮಸ್ತ್ ಎಡ್ಡೆ ತಂಪು ಜೀವಾಗ. ನನ್ನ ದಪ್ಪ ಪೇರ್ದಿದ್ದಿತ್ತತೆ ನಮ್ಮ ಮಾವೇನು ಕೊಟ್ಟುಂಡು ಅಣ್ಣ ನೆಕ್ ಎಂಕಿತ ಪ್ಯಾಕೆಟ್ ಪೇರ್ದ ಪಾಯಸ ಪೂರ ತಿಂದಿನ ಇಷ್ಟ ಆಪುಜಿದ ಅದನ್ನು ಮಂದ ಮಂದ ಐಲಕ್ಕ ಆಪುಂಡು. ಅದಕ್ಕೋಸ್ಕರ ಯಾನ್ ಇಂಚ ಮಂದಿನ ತಾರೆದ ಪೇರಡು ನೆಕ್ ಒಂಜಿ 4 ಪೀಸ್ ಬೆಲ್ಲ ಪಾಡ್ಗ ಸ್ವೀಟ್ ಮಸ್ತ್ ಕಮ್ಮಿ ಉಂಡು ಅದೇ ನಮ್ಮ ಕ್ವಾಂಟಿಟಿ ಜಾಸ್ತಿ ಪಾಡಿಯತ್ತೆ. ಒಂದು ಇತ್ತ ಯಾನ್ ಸಾಗು ಪೂರ ಪಾಡಿನಿರ್ದಾತ್ರ ಕೊದ್ದಿದಾನಾಗ ಸರಿ ಆಪುಂಡು. ಇತ್ತ ಪಾಯಸ ಕೊದ್ದಿಯಾರ ಸ್ಟಾರ್ಟ್ ಆಂಡ್ ನಮ್ಮ ಇಲ್ಲಡ್ ಮಂತಿನ ಅಂಚಿನ ಪ್ಯೂರ್ ತುಪ್ಪ ಅಂತೂ ನಮ್ಮೆಲ್ಲ ರೆಡಿ ಇಪ್ಪುಣತೆ. ಒಂಜಿ 2 ಸ್ಪೂನ್ ದಾತ ತುಪ್ಪ ಪಾಡ್ಗ ಟೇಸ್ಟ್ಗೆ. ಸೇಮಿಗೆದ ಪಾಯಸಗ್ ತುಪ್ಪ ಪಾಡ್ನ ಒಂದು ಎಕ್ಸ್ಟ್ರಾ ಟೇಸ್ಟ್ ಕೊರ್ಪುಂಡು ಒಂಜಿ ಟೇಸ್ಟೇ ಬೇತೆ ಪಾಯಸದ. ಅದಕ್ಕೋಸ್ಕರ ಒಂಜಿ 2 ಸ್ಪೂನ್ ಪಾಡ್ಗ ಬೊಕ್ಕ ನೆಟ್ಟು ಬೀಜ ಬೊಕ್ಕ ದ್ರಾಕ್ಷಿ ಮತ್ತು ಫ್ರೈ ಮಂತದ ಐಟೆ ಇತ್ತುಂಡು ಪ್ಯಾಕೆಟ್ ಇತ್ತುಂಡು ನಮ್ಮ ಎಕ್ಸ್ಟ್ರಾ ದಾಲ ಪಾಡೋಡು ಇಜ್ಜಿ ಯಾನ್ ಲಾತೆ ಬೇತೆ ದಾಲ ಪಾಡೋಜಿ. ಇತ್ತೆ ತೆಲ್ಪುಂಡು ತುಲೆ ನಿಕ್ಲೆ ಗೊತ್ತಾವು ತೆಲ್ಪುಂಡು ಇತ್ತೆ ಕೊದ್ದಿಂಡೆಲ್ಲ ತೆಲ್ಪುಂಡು ಆಂಡ ಒಂಜಿ ಅರ್ಧ ಗಂಟೆ ಚೌಲಿ ಆನಾಗ ಹದ ಕರೆಕ್ಟ್ ಇಪ್ಪುಂಡು. ನಮ್ಮ ಪಾಯಸ ಮತ್ತು ಪೇರಡು ಮಂತುಂಡಲ್ಲ ತಾರೆದ ಪೇರಡು ಮಂತುಂಡಲ್ಲ ಅವು ಚೌಲಿ ಆನಾಗ ಹದ ಗಟ್ಟಿ ಆಪುಂಡು ಏಪಲ ಯಾಕೊಂತ ಮಲ್ಪುನಗನೆ ತೆಳುದಿಯೋಡು. ಪಾಯಸ ಮಲ್ತದು ಫ್ರೆಶ್ ಅಪ್ ಆದದ್ದು ಇನ್ನು ಗುರುವಾರತೆ ಅಂಚ ರಾಘವೇಂದ್ರ ಸ್ವಾಮಿನ ಪೂಜೆ ಮಂತೀನಿ. ಯಾನ್ ಅಪ್ಪಗೊಂಜಿ ಸ್ವಾಮೀಜಿನ ರಾಘವೇಂದ್ರ ಸ್ವಾಮೀಜಿನ ಎಲ್ಲೆ ಮೂರ್ತಿ ಕನಪದತೆ ಐಕೊಂಜಿ ಪೂಜೆ ಮಂತದ ನನಗೆ ಮನಸ್ಸಿಗೆ ಸಮಾಧಾನ ಆಪುಂಡು ನಿರಾಳ ಆಪುಂಡು. ಅಂಚನೆ ಇಲ್ಲಗ ನಮ್ಮ ದೇವರ ಲೋಪನ ಪಾಡೋಣ ಒಂಜಿ ಫ್ರೆಶ್ನೆಸ್ಸೇ ಬೇತೆ ದಾಲ ಬೇತೆ ರೂಮ್ ಫ್ರೆಶ್ನರ್ ಪಾಡೋಡು ಇಜ್ಜಿ ಒಂಥರ ಪೂಜೆದ ವೈಬ್ ಅಪ್ಪಗನೆ ಬರ್ಪುಂಡು ನಮಕ್. ಫಸ್ಟ್ ನಮ್ಮ ಧೂಪ ಪಾಡೋಡು ಎಪ್ಪಲ ದೇವರಿಗೆ ಯಾನ್ ಧೂಪ ಅಲ್ಪ ದೇವರನಲ್ಪ ಪಾಡ್ದಾದ್ ಸ್ವಲ್ಪ ನಮ್ಮ ದೈವ ಉಂಡತೆ ದೈವದ ಅಲ್ಪಲ್ಲ ಪತ್ತದು ಐದೊಕ್ಕ ಫುಲ್ಲು ಇಡೀ ಇಲ್ಲಿಗ್ಲ ಪತ್ತುವೆ ಪ್ರತಿಯೊಂಜಿ ಕೋಣೆಗ್ ಕಿಚನ್ಗ್ ಪೂರ ಪತ್ತದಾದ್ ಲಾಸ್ಟ್ಗೆ ಯಾನ್ ಸಿಟ್ಔಟ್ ಕಂತ ದೀಪುನು ಅಪ್ಪಗ ಇಡೀ ಇಲ್ಲು ಪರಿಮಳ ಬರ್ಪುಂಡು. ಇಂಚ ನಮ್ಮ ಧೂಪ ಪತ್ತದಾದ್ ಡೋರ್ ಪಾಡೋಡು ಅಪ್ಪಗ ಪರಿಮಳ ಮಸ್ತ್ ಪೊರ್ತಿಪ್ಪುಂಡು ರೂಮುಡು ಅಂಚನೆ ಎಂತು ವಿಂಡೋ ಪೂರ ಕ್ಲೋಸ್ ಇಪ್ಪುನತೆ ಅಂಚಾದ್ ಮಸ್ತ್ ಪೊರ್ತು ರೂಮ್ ಸ್ಮೆಲ್ ಬರ್ಪುಂಡು. ಓ ರೂಮ್ ಫ್ರೆಶ್ನರ್ ಅವು ದಾಲ ಬೋಡೊಂದಿಜ್ಜಿ ಇಂಚಿನ ಮತ ನಮಕ್ ದುಮ್ಮುದು ಇಂಚೊಂದು ಪೂರ ಮಲ್ತೊಂದು ಬೈದಿನತೆ ದುಂಬುದಾಕುಲ ಒಂಜಿ ತೂಲೆಗೆ ನಮ್ಮ ಒಲ್ಲ ಪೂಜೆದ ಇಲ್ಲಡೆ ಪೂರ ಪೂನಗ ಒಂಜಿ ಪರಿಮಳನೆ ಬೇತೆ ಅಲ್ಪ ಮತ್ತೆ ಈ ಧೂಪ ಪೂರ ಪಾಡ್ದಿಪ್ಪಿರತ್ತೆ ಅವು ಪರಿಮಳನೆ ಬೇತೆ ಎಂಕ್ ಇಷ್ಟ ಮಸ್ತ್ ಇಷ್ಟ ಧೂಪದ ಪರಿಮಳ. ಇಂಚ ಇಡೀ ಇಲ್ಲ ಗೊರ ಪತ್ತದಾದ್ ಸಿಟ್ಔಟ್ಗೆ ಒಂದು ಇಪ್ಪುನು ಅಲ್ಪ ಇಪ್ಪುಂಡು ಪೊತ್ತು ಒಂದು ಪುಗೆ ಬರೋ ಒಂದು ಇಪ್ಪುನು. ಐಕೊಂಚೂರು ಪೊಡಿ ಕಂತ ಪಾಡು ಚೂರು ಪಾಡು ಹಾಂ ಯಾವ ಉಂಡು ಯಾವ ಗುರುವಾರದ ಪೂಜೆ ಆಂಡ್ ಮಲ್ಪ ಮತ್ತು ಬೀದಾದ ಫ್ರೆಶ್ ಆದ ಕುಲಿನಿ ಪಾಯಸ ಎಲ್ಲ ರೆಡಿ ಆಂಡ್ ಬೊಕ್ಕ ಬಟಾಟೆ ಪದಿಂಗದ ಕಜಿಪುಂಡು ಬೊಕ್ಕ ಗಟ್ಟಿಂಡು ಬಾರದಿರತ್ತ ಉಂಡೆ ಬೆಚ್ಚ ಅಂತಾರ ಬೆಚ್ಚ ಮಂತ ನೆಡ್ಡೆ ಹಾಪುಂಚಿನ ಚೌಲಿ ಆಂಡ್ ನೆಡ್ಡೆ ಹಾಪುಜಿ ಇತ್ತೆ ಗಟ್ಟಿ ತಿನ್ಪುಂಡು ರಾತ್ರಿ. ಬಟೋಟೆ ನೆಟ್ಟು ತೊಗರ್ಸಲ ಉಣಿಯ ರೆಡ್ಡೆ ಹಾಪು ತೊಗರ್ಸಲ ಆಯ್ತು ಪದಿಂಗ್ಸಲ ಗಟ್ಟಿ ತಿನ್ನ ರೆಡ್ಡೆ ಹಾಪು ಇಂಚ ಬಾರದಿರತ್ತ ಗಟ್ಟಿ ತಿನ್ಪುಂಡು. ಬೊಕ್ಕ ಪಾಯಸ ಬೊಕ್ಕನೆ ಎತ್ತೆ ತಿಂದ ಬಡವು ಕಟ್ಟುಂಡು ಚೀಪ ನವಿಲ್ ಗೊಬ್ಬೆ ತುಳ್ಳಗೆ ಏತು ಫುಲ್ ಅಲ್ಪ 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 ನವಿಲ್ದ ಗೂಡು ಉಂಡಾನು ಮರತ್ತ ಮೆತ್ತು ಕುಂದುಂಡ ಅಂದಾಪು ನಿಂಗು ಇಂಚ ಮಸ್ತ್
ಅಗೆಲ್ಲ ಮರ ಉಂಡದ ಐತ ಮಿತ್ತುಗುಳ್ಳು ನಾನು ಪಾಯಸ ಎಂಚಾತನ್ ತೂಕ ಬೊಕ್ಕ ಒನಸ್ ಮನ್ಪುನು ಒನಸಿಜ್ಜಿನಿ ಗಟ್ಟಿ ಪಾಯಸ ಅಷ್ಟು ನಗು ಶೋಕ್ ತೋಜುನು ಗಟ್ಟಿ ಆತನ ಇತ್ತ ದಪ್ಪ ಆತಂತಲೆ ಈ ಕಡೆ ಎಂಚ ತೆಳು ಇತ್ತನ ಈತ ಗಟ್ಟಿ ಆವಡು ಬೊಕ್ಕಲ ತೋರಿನೇ ನಮ್ಮ ಫ್ರಿಜ್ ಹಿಡ್ದಿಯಾಡ ಎಲ್ಲ ಬೊಕ್ಕಲ ಗಟ್ಟಿ ಆದಿಕ್ಕೊಂಡು ಎಂಕ್ ಈತ ದಪ್ಪ ಎಪ್ಪೊಡು ಪಾಯಸ ತೆಳುಲತ್ತು ಗಟ್ಟಿಲತ್ತು ಗಟ್ಟಿ ದೆಪ್ಪುಗ ಬಾರದಿರತ್ತ ಒಂಜಿ ಗಟ್ಟಿ ಬಂದಾಗ ತಾರಾಯಿ ಪೂರ ಪಾಡ್ದನು ಅಂಚದು ಟೇಸ್ಟ್ ಎಡ್ಡೆಂಡು ಬಟ್ಟೊಟ್ಟೆಲ್ಲ ಪದಿಂಗ್ಸಲ ಎಲ್ಲ ಕಾಂಡೆ ಮಂದಿನ ಎಂಕ್ ಇಂಚಿನ ಕಜಿಪುರ ಎತ್ತನ ಅಡ್ಡೆ ತಿನ್ನೋದನ್ನ ಇಷ್ಟ ಹಾಪಿನಿ ಒನಸ್ಸೇ ರುಚಿ ಪಾಯಸಲ ಪಾಡೊಂದು ಪೋಯಿ ಯಾನು ಮುಲ್ಪ ಪಾಡೊಂದು ವರ್ಷ ಗೊತ್ತುಜ್ಜಿ ಇತ್ತೆ ಬರ್ಪೆ ಎಂಕಮ್ಮ ವರ್ಷ ನಿಖಲ್ ಒನಸ್ ಮಲ್ಪುಜಾರ ಒನಸ್ ಮಲ್ಪುಜಾರ ಒಟ್ಟಿಗೆ ನಾನು ಅಡ್ಡೆ ತಿನ್ಪಿನಿ ಮುಂಚಂಡ ಪಾಡೋನು ಯಾನು ಅಡ್ಡೆನೆ